Good morning, good morning, good morning. Okay. Mamam bude? Mamam bunda तुलिगे मोने समा तोंडिंची. Yaw. Mamam bude? Ir किसी कोरिया जा मात्रे इलिगे mamam को पिन. अबे नाचिकेट ना पुण्य. I love you. I love you. ಕಾಮಿಡಿ ಮಾಡ್ತೀಯ ಕಳ್ಳಿ ನೆಕ್ ಜಾಸ್ತಿ ಪಾತೆಂಡಲ್ಲ ಪುಚ್ಚಿ. ಅವಂದೆ ಹಾಯ್ ಗೈಸ್ ಏನ್ ಚಲ್ಲ ನಿಗಳು ಚಪ್ಪೆ ಸಾಡಿ ತಿನ್ಕೊರ್ಲೇನು ಅಣ್ಣ ನಿಮಗೆ ಗೊತ್ತಪ್ಪ 1 ಕಿಲೋ 240 ರೂಪಾಯಿ ಇತ್ತೀನಿ ಏತಿತ್ತೀನಿ 200 ಮತ್ತೆ ഞാൻ തൂതുച്ചു നിങ്ങൾ വേത്തടലക്കല്ല 240 ಇತ್ತಿನ 1 ಕಿಲೋ ಕೋರಿ ಇತ್ತೆ 100 ರೂಪಾಯಿನತೆ ಹೇ ನಿಕಲ್ ಒಳ್ಳೆಡಿ ಅಂಡರ್ಸ್ಟ್ಯಾಂಡಿಂಗ್ ಸರಿ ಗೊತ್ತ ಜೈರೆಗ 240 ಇತ್ತಿನ 1 ಕಿಲೋಕ್ ಇತ್ತೆ 100 ರೂಪಾಯಿ ಆತು ಕಡಿಮೆ ಆತುಂಡು ಈರು ಪನ್ಪಿನ ಒಂದು ಸತ್ಯನಾ ಯಾನ್ ನೆತ್ತ ಬಗ್ಗೆ ಕೇಂದಿನ ಇಜ್ಜಿ ಕೋಡೆವು ಮಿತ್ತದ ಆಂಟಿ ಪೋನಾಗ 100 ಬಂದಾಂಡ್ ಇನಿಕ್ 105 ಅಂದಾವಲಿ ಓ ಯಾನ್ ಇನೇ ಪೋದತೆ ಮಸ್ತ್ ಸ್ಟಾಕ್ 19 ರೂಪಾಯಿ ಬಂದ ಮಸ್ತ್ ಕೋರಿಕ್ 19 ರೂಪಾಯಿ ಪೋ ಸರಿ ಪೋ ದಾಯಿಕ್ ಬಂದ ಕೂಡ ಮಿನಿ ಹೆಚ್ಚೆಚ್ಚ ಅಂಡ ಬೊಕ್ಕ ಕೋರಿ ಮಸ್ತ್ ಹೆಚ್ಚೆಚ್ಚ ಅಂಡತೆ ತಲಿ ಅವಂದೆ ತೆನೆ 150 ಮಸ್ತ್ ಕೋರಿ 19 ಪೋಂದಿಲ್ಲ ಅವೇ ಬಲಿ ಪೋ ಲಿಪುಂಪು ಕೋರಿ ಮಸ್ತ್ ಹಗ್ಗ ಐಕ್ ಇತ್ತೇನೆ ಕುಲ್ ಚಿಬಕ್ ಕುಡಾರ ಎಡೆ ಮೇರೆ ಬೋಡಿಗೆ ಚಿಬಕ್ ಪೆತ್ತ ಗೊದ್ದೆಂಬೆ ಚಿಕನ್ ಕಬಾಬು ಸಮಾ ತಿನ್ಕ ಏತ ಆಪುಣತೆ ಆತ ತಿನ್ಕ ನಮಕ ಫುಡ್ ಉಂಡು ಪಂಡ ರಕ್ಕ ಸೇರ್ಲಕ ತಿನ್ಪುನತ್ तो फिर इतने इनको बेगा बोतो कोरी तंगड़ी नो कोरी पतंग बरका ठीक है वाले ಅಂಡ ಎಣ್ಣೆ ಕಾಪೊಚ್ಚಿ ಎನ್ನ ಬಣ್ಣಗ ಲೇಟ್ ಆಯಿರ್ಲಿಯ सो यान एन्न स्टाइल द चिकन कबाब मनपे निकलेग्ला मिनी स्टाना निकला चिकन कबाब मल्प्ले अवे ದುಡ್ಡ್ಯಾರ್ ನಿಮ್ಮ ಅಪ್ಪ ಕೊಡ್ತಾನ ಎಂಕ ಎಪ್ಪನ ಕೋರಿ ಯಾವ್ಜಿ ಪಂಡ ಎಂಕ ಎತ್ತಿತ್ತಲ್ಲ ಯಾನ್ ಎಕ್ಸೈಟ್ಮೆಂಟ್ ಉಪ್ಪೇನೆ ಆಬ್ವಿಯಸ್ಲಿ ಇರ ಎಂಕ ದಿನಾಲ ಕೊರ್ಲೆ ಅತ್ತು ಒಂಜಿ ದಿನ ಕೊರ್ಲೆ ಕೋರಿಗೆ ಅತ್ತೆ ನಿಂಗಿರಂದೇ ಪುಟ್ಟದಿನ ಮಾರಿ ತಿಂದು ಸೈಯರ ಮಮ್ಮಿ ತಿಂಗಳಿಗೆ ಎಷ್ಟು ಸಂಡೆ ಬರ್ತೀನಿ ತಿಂಗಳು ಮೂಜಿ ಸಂಡೆ ಆತಾ ಮೂಜಿ ಕಿಲನೇ ಯಾವತ್ತಾ ಎಂಚಿನ ಮರ್ಲೇರೆಗೆ ಮತ್ತೆ ಪಬ್ಲಿಸಿಟಿ ಕೊರೊಂದುಲ್ಲೇರು ಅವಲೆ ಕೋರಿ ಪತ ಮರ್ಕ ಅವೇ ಪೋ ಸರಿ ಪೋ ಅಕ್ಕ ಕೊಕ್ಕ ಪತ ಮರ್ರೆ ಪೂಪಿರು ಕೊಕ್ಕ ಬದಿ ಕೊಕ್ಕ ಒಂದೊಂದು ನಾಟಕ ಪ್ರಾಕ್ಟೀಸ್ ಗೈಸ್ ಫೈನಲಿ ಏನ ಕೋರಿ ಒಂದು ಯಾನ ಲುಂಬುದು ಪತ ದಿಯೆ ಕೋರಿದ್ದು ಮಸ್ತ್ ಫೇವರೇಟ್ ಏನದಾದೆ ಕಲೀಜಾ ಬೋಟ ಏನೇರ ಮಾತ ಶೋ ಕಾಪು ಅಂಡ ದಾದ ಬಗ್ಲೇನ್ ದೇವರಿಗೆ ಗೊತ್ತು ಬೊಕ ಉಂದೆಂಕತೆ ಮಸ್ತ್ ಇಷ್ಟ ಏನ್ ಎಕ್ಕದಾದ ಬನ್ಪಿನಿ ಸಾಮಾನು ಎನ್ನ ಮಾಮತೆ ಒಂಜಿ ಸತಿ ದಾದ ಕಂದಿನ ಗೊತ್ತಿಲ್ಲ ಖಾಲಿ ಉಂದೇ 19 ದಿನಿ ಅರೆ ಇಡೀ ಕುಟುಂಬನೇ ಹಾಳಾತಿದ್ಯಾ ದಾದ ನಿಮ್ಮೆ ಬುಡಿಂಚಿ ಕಂತಿನ ಪುರ ಡಬ್ಬಕ ಪಾಡ್ತದಿ ಪೆರು ಒಂದು ದಾದ ಕ್ಯೂಸುವ ತವನೆ ಎಗ್ಗ ಗೊತ್ತಂಜಿ ಅಂಚ ಮೆಲ್ಲ ಒಂದು ಲಿಂಬೆ ಪುಳಿ ಪಾಡ್ದು ಗೆತ್ತು ಯಾನೆ ಕಿತ ಪಾಡೋಚು ಪೂಂತರುಂಡತೆ ಸೈ ತಾಗನು ಇದು ಮಲ್ಲ ಬನಲೇಡು ಈತು ಪೂರ ಎಣ್ಣೆ ಜಿಂಜಾದು ಯಾನ್ ಕೋರಿಗೆ ಡೀಪ್ ಫ್ರೈ ಮತ್ತಂತಿಚ್ಚೆ ಯಾನ್ ಚಿಡಿಯದೆ ಕಿಂಗ ತವೋಟತ್ತೆ ಚೂರು ಎಣ್ಣೆದ ಪಸೆ ಪಾಡ್ದು ಯಾನ್ ಕೋರಿ ಬೇಯ್ಪಾದಿಲ್ಲ ಬಾಜಿ ದೆತ್ತು ಪಾಡ್ದಿನ ಅರಿಯೇ ಪಿಟ್ಟ ಏಪ ಬೈಯುಂಡೆನ ಕೋರಿ ಏಪ ಬೈಯುಂಡ ಅದ ಉಂಡದಾದ ಮನ್ಪುಗೈ ಸೊ ಫೈನಲಿ ರೆಡಿ ಆಂಡು ಬೆಸ್ಟ್ ಆಫ್ ಲಕ್ ಅವೇ ಗೈಸ್ ಎಂಕತೆ ಇಂಚ ವರ್ತಿ ತಿಂಡ್ರೆ ಅದೇ ಚೂರ್ಲ ಗೆಡ್ಡೆನೆ ಆಪುಜಿ ಈ ಬನ್ರಿ ಬಲ್ಯವು ಅವು ಯಾನ್ ಬರೋಡು ಆ ಮಾಡಿ ವಿಡಿಯೋ ಇನಿ ಮುಲ್ಪನೆ ಫಿನಿಶ್ ಆಂಡ್ ಚಿಕನ್ ಕಬಾಬ್ ದ ಓಟ್ ಪತ್ಯಾ ಟಾಟಾ